ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಲಿಕ್ ಕೇಕ್ ಮಲ್ಪುನೆನ್ ಚಂದ ತೋಜಾವೆ ವೀಟ್ ಕೇಕ್ ಗೋಧಿದ ಕೇಕ್ ಮಲ್ತಂದುಲ್ಲೆ ಯಾನ್ ಹಾಗೆ ಏನೇನು ಸಾಮಾನ್ಗೆ ತಂದೆ ಪನ್ಪೆ ಒಂಜರ ಕಪ್ಪದ ಗೋಧಿ ಹಿಟ್ಟು ಒಂಜಿ ಕಪ್ ಬೆಲ್ಲ ಒಂಜಿ 5 ಚಮಚ ದಹಿ ಬೊಕ್ಕ 2-3 ಚಮಚ ಎಣ್ಣೆ ಒಂಜಿ ಚಮಚ ಬೇಕಿಂಗ್ ಪೌಡರ್ ಅರ್ಧ ಚಮಚ ಬೇಕಿಂಗ್ ಸೋಡಾ ಫ್ರೂಟಿ ಅಂತೆ ನುಂಗೆಲ್ ದ್ರಾಕ್ಷಿಗೆ ತಂದೆ ಬೊಕ್ಕ ಒಂಜಿ ಕಪ್ಪದ ಪೇರು ಫಸ್ಟ್ ಗ್ಯಾನ್ ಒಂಜಿ ತೂಪುಡು ಅಂತೆ ಉಪ್ಪು ಪಾಡ್ದು ಒಂದು ಕೇಕ್ ಬೇಯರಿಗೆ ನಾನು ಬೆಚ್ಚೋಗ್ ದೀಪೆ ಒಂದು ಸ್ಟ್ಯಾಂಡ್ ದಿದು ಒಂಜಿ 10 ನಿಮಿಷ ಒಂದು ಸರಿಯಾದ ಬೆಚ್ಚಾವೋಡು ಇತ್ತೆ ನಮ್ಮ ಒಂದು ಹಿಟ್ಟು ರೆಡಿ ಮಲ್ಪುಗ ಎಣ್ಣೆ ಪಾಡ್ಗ ಫಸ್ಟ್ ಕನೆಕೆನಿತೆ ದಹಿ ಪಾಡುವೆ ನಾನು ಮಿಕ್ಸ್ ಮಲ್ಪುಗ ಇತ್ತನ್ನಕ್ಕೆ ಬೆಲ್ಲ ಪಾಡುವೆ ಬೆಲ್ಲ ನಿಗಲೆ ತೀಪೆ ಜಾಸ್ತಿ ಬೊಡ್ಡ ಜಾಸ್ತಿ ಪಾಡುಲಿ ಕಮ್ಮಿ ಬೊಡ್ಡ ಕಮ್ಮಿ ಪಾಡುಲಿ ಸಕ್ಕರೆ ಎಲ್ಲ ಗೆತ್ತನಲ್ಲಿ ಅಂಡ ಯಾನಿನಿ ಬೆಲ್ಲ ಪಾಡ್ದು ಮಲ್ತೊಂದುಲ್ಲೆ ಒಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಗೋಧಿ ಹಿಟ್ಟಿಗೂ ನಾನು ಸರಿಯಾದ ಮಿಕ್ಸ್ ಮಲ್ಪೊಡು ಏನ್ ಬೆಲ್ಲ ಗೆತ್ತೊಂದಿನ ಕಪ್ಪುಡೆ ಒಂಜರೆ ಕಪ್ಪು ಗೋಧಿ ಹಿಟ್ಟು ಗೆತ್ತೊಂದಿನಿ ಬೆಲ್ಲ ಚುರ್ಲ ಇಡಿ ತುಂಡು ಇಪ್ಪರೆ ಬಲ್ಲಿ ಇತ್ತೆ ಒಂದು ಹಿಟ್ಟಿನ ಸರಿಯಾದ ಸಾರ್ದು ಗೆತ್ತೊನ್ವೆ ನೆಕ್ಕೆ ಸೋಡಾ ಬೊಕ್ಕ ಬೇಕಿಂಗ್ ಪೌಡರ್ ಎಡ್ಲ ನೆಕ್ಕೆ ಪಾಡುವೆ ಅನಿತೆ ನೆನಿತೆ ಸರಿ ಮಿಕ್ಸ್ ಮಲ್ಪುಗ ಸುರುಟು ಒಂದೇನಂತೆ ಮಿಕ್ಸ್ ಮಲ್ದಿಗೆ ತೊನ್ಗ ಬೆಲ್ಲ ಇಲ್ಲ ಪುರ ಪಾಡ್ದಿನ ನೆಟ್ಟು ನೀರ್ ದಪ್ಪಸೆ ಇಪ್ಪುಂಡು ಅಂಚಾದ ಸುರುಟು ಅಂತ ಮಿಕ್ಸ್ ಮಲ್ದನ್ಗ ಬೊಕ್ಕ ಏತಿದ್ ಬೋಡು ಅಂಚ ತೂದು ನಮ ಒಂತೆನೆ ಪೇರ್ ಪಾಡ್ಗ ಏನ್ ಒಟ್ಟಿಗೆ ಏತ್ ಪೇರ್ಗೆ ತೊಂದೆ ಪಂದೆನ್ನಿಗೆಲೆ ಪನ್ಪೆ ಒಂತೆ ಪೇರ್ ಪಾಡ್ದು ಮಿಕ್ಸ್ ಮಲ್ಪುಗ ನಾ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಏರ್ ಪುರ ರೆಸಿಪಿ ಟ್ರೈ ಮಲ್ಪುರ ಲಿಂಕ್ ಕಮೆಂಟ್ ಮಲ್ಪನ್ಲೆ ನಿಗಲ ರೆಸಿಪಿ ಎಂಚಾತನ್ ಬಂದು ಸರಿಯಾದ ಮಿಕ್ಸ್ ಮಲ್ತಿಗೆತ ನೋಡು ಹಿಟ್ಟಿನ ಪೂರ ಏನ್ ಮಿಕ್ಸ್ ಮಲ್ತಿಗೆತ ನೋಯ್ತೆ ಪೂರ ಲಾಯ್ಕ್ ಮಲ್ತದೆ ಇಲ್ಲ ಇಂಚ ಈ ಅದಕ್ಕೆ ಮಲ್ತದ್ದು ತೀವೋಡು ನೆಕ್ಕಿತೇನ ಒಂಜರೆ ಚಮಚದ ಒಂಜಿ ಚಮಚ ಎತ್ಲ ಯಾವುದು ಆತ ವೆನಿಲಾ ಎಸೆನ್ಸ್ ಪಾಡುವೆ ಒಂದು ನಿಂಕೆಲೆ ಬೊಡ್ಚಿಂದ ಅಂಡ ಪಾಡೊಡ್ಚಿ నేను ಸರಿ ಮಿಕ್ಸ್ ಮಲ್ಪುಗ ಇತ್ತೇನೊಂಜಿ ಕೇಕ್ ಟಿನ್ಗೆ ಬಟರ್ ಪೇಪರ್ ಪಾಡ್ದೆ ಎಣ್ಣೆ ಪೂಚಿತೀತೆ ಬಟರ್ ಪೇಪರ್ ಇಜ್ಜಿಂದ ಮೈದಾ ಪಾಡ್ದಿಲ್ಲ ಕೊಡಿಗಡೆ ದೀವೊಲಿ ಡಸ್ಟ್ ಮಲ್ಗೆ ತೊನೊಲಿ ಇತ್ತೆ ಒಂದು ಮಲ್ತದಿತ್ತಿನ ಎಣ್ಣೆಕ್ಕೆ ಅನ್ ಪಾಡುವೆ ಒಂದೆಂದಲ್ಲ ಮಲ್ತದ್ದು ಮಸ್ತ್ ಕೊಡ್ತು ದೀವರಚಿ ಮಲ್ತಿನ ಅದಾಗನೆ ಕೇಕ್ ಟಿನ್ ಪಾಡ್ದು ಬೇಯ್ಯರೆ ದೀವರೆ ಇತ್ತೆ ನುಂಗೆಲ್ ದ್ರಾಕ್ಷಿ ಬೊಕ ಫ್ರೂಟಿ ನೆಕ್ ಪಾಡುವೆ ಬೇತೆ ಡ್ರೈ ಫ್ರೂಟ್ ಲ ನೆಕ್ ಪಾಡೋಲಿ ಮಸ್ತ್ ಟೇಸ್ಟ್ ಆಪುಂಗ್ ಗೋಧಿದ ಜೀವಗ್ಲ ಎಡ್ಡೆ ಉಂದು ಬೆಲ್ಲ ಪುರ ಪಾಡ್ದಿನಿ ಟೆಸ್ಟ್ ಅದು నేను 2 ಸರಿ ಇಂಚ ಬುಟ್ಟುದ್ಗೆ ತೊನ್ನೆ ಒಂದು ಬೆಚ್ಚಾರೆ ದೀತಿನ ಬೆಚ್ಚ ಆತಲ್ ನೆಟ್ಟೆನ್ ಕೇಕ್ ಟಿನ್ ದೀಪೆ ದೀದು ನೆನ್ನು ಸ್ಲೋ ಗ್ಯಾಸ್ 35-40 ನಿಮಿಷ ಬೇಯ್ಪಾವಡು 35-40 ನಿಮಿಷ ಹಿಡಿದು ಬಕ್ಕೊಂದು ತೂವನಗ ಲಾಯ್ಕ್ ಅದ್ ಬೇಯ್ದುಂಡು ಕೇಕ್ ಉಬ್ಬುದ್ದು ಲಾಯ್ಕ್ ಬೈದುಂಡು ಒಂದೊಂದು ಚೂರು ಅನಿತೆ ಚಪ್ಪಾರೆ ಬಿಡ್ಪೆ ಚಪ್ಪಾಯಿ ಬೊಕ ಅನ್ನಿಗೆಲ್ಲ ಉಲ್ಟಾ ಸೈಡ್ ತೋಜ ಒಂದುಲ್ಲೆ ಒಂದು ದಲ ಕರೆಂಟ್ ದಿಚ್ಚಿ ಐತೆ ಕೇಕ್ ಎಂಚ ತಿಂತುಲೆ ಹೆಂಗ್ ಕಟ್ ಮಲ್ ತೋಜಾವೆ ನಿಕುಲ ಎಂಚ ಟ್ರೈ ಮಲ್ಪ್ಲೆ ಲಾಯ್ಕ್ ಅದ್ ಬೈದುಂಡು ಸಾಫ್ಟ್ ಉಂಡು ನಿಕುಲ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.